to our new vlog. Okay guys, ಎಂಕುಲು ಬಕ್ಕ ಸಿಕ್ಕುವ ಓಡಿಗಿ. ಯಾ ಬೇಲಿ ಬೊಕ್ಕುಡು. ಅಂದ ಐಟೆ ತದರ್ ಕುಸ್ತಿ. ತಿರುಪಾಡ್ರೆ. ಓಕೆ ಫೈನ್ ಗೈಸ್. ಯಾ ಅತ್ತಿ ಬಲೆ ಬಲೆ ಪನ್ಪಿನ್ ಬೊಕ್ಕ. ಅಂದ ಪಾಪಾರಿ ಅಂಚ ಅಂದ್ರೆ ಬಲ್ಲಿ. ಬಕ್ಕ ಸಿಕ್ಕ. ಹಾಯ್, ಬಾರಿ ಶೋಕ ಇದ್ರೆ, ಬಟ್ ಮನೋಜನ ಗೊರಕೆಡಿಂಗ್ ಚೂರು ಇದ್ರೆ. ವರ್ಷ ಪಾಪ ತೋಡುಡುಲ್ಲ ತೋಚಿ. ಅಲ್ಲಿ ಮನುಷ್ಯ ಮೂಲು ಮನುಷ್ಯ. ಹಾಯ್ ಮಾ ಮನುಷ್ಯ. ಓಯ್ ಓಯ್ ಮನುಷ್ಯ. ಅಂಚಿ ಪೋಲೆ. ಹಾಯ್ ಮನ್ಪು ಖಾಲಿ ಮನ್ಪು ಕೈದಿರ್ ಕೈದಿರ್ಪಿಯ. ಬುಲ್ಪುವರು ಕಾಂಡೆ ಕಾಂಡೆ. ಗುಡ್ ಮಾರ್ನಿಂಗ್ ಗಾಯ್ಸ್, ನಮ್ಮ ಕಾಲಿದ ನಾಷ್ಟ ಒಂದು. ಕಾಂಡೆ ನಾಷ್ಟ ಬೊಕ್ಕ ಚಾಪರ್ ನ ಜನಕ್ಕೆ ಗೊತ್ತಾ ಚಾಪರ್ ಬಂದ್ ಈ ಅಣ್ಣ ಬಿ ಆರ್ ಪರ್ವ ಬಂದ್ ಆತ ರೊಟ್ಟಿ ಎಂಚ ಉಂಟು ಯಾರ ಬೇಲ್ದಗುಲ ಅತ್ತಿ ಒಂದು ವೀಡಿಯೋ ಎಡ್ಡೆ ಉಂಟೆ ನಮ್ಮ ತಾರಿಪಾಡ್ ರೋಡ್ ಕೊಂತೆ ಒಂದು ನಮಕ್ ಬಾಕ್ಸ್ 10 ಪೀಸ್ಗೆ 250 ತಾ ಅಂತ 300 ಗ್ರಾಮ್ ಪಂಡೀರ್ 300 10 ಗ್ರಾಮ್ ಹತ್ತು 10 ತೊಟ್ಟೆ 3000 ಗ್ರಾಮ್ ತಾ 25 ರೂಪಾಯಿ ಒಂಜಿ ಪ್ಯಾಕೆಟ್ 25 ರೂಪಾಯಿ 300 ಗ್ರಾಮ್ ತಾ ಆತೆ. ಆ್ಯಕ್ಚುಲಿ ರೇಟ್ 35 ಪಾತೆರ್ ಬಾರಿ ಶೋಕುಂಡು ಅವು ಗೆತ್ತುನಲ್ಪ ಆ ಎಂಕ ಇದೇ ಪಾತೊಂದು ಇರು ಕೋರಿ ಮಲ್ತೊಂದು ಪೊಟ್ಟೆಚ್ಚ. ಸೊ ನಮ್ಮ ವೆಯ್ಟ್ ಹಾಂ. ಹಾಂ ಹಾಂ. ಎಂಕ ಅವು ಮೀನ್ ಎಂಕ್ಲೆ ಅಗ್ಲೆ ಮಿಕ್ಸಿ ಬರೋಣ ನಮಕ್ ಮಿಕ್ಸಿ ಇಜ್ಜಿ ಮೀನ್ ಕಜಿಪ್ ಮಲ್ಪರೆ. ಸಿ I ಅವು boring. Hey guys, say hi hi. ಏರ್ ಭರತ್ ಬೈಜ್ ನಾಲ ಕನ್ಫರ್ಮೇಶನ್ ಆತು ಆಪುಜಿ ದೇವದೇಟ ಆಯ್ಜಡೆ ಯಾವ. ಸೊ ನಮ್ಮ ತಿಂದು ಬಾಕ್ಕ ಸಿಕ್ಕ ಪೆತ್ತ. ಹಾಯ್. ಆಕ್ಚುಲಿ ವಿ ನಮ್ಮ ಮತ್ತೆ ಗ್ಲೋ ಬರೋದು. ಶ್ರೀಮತಿಯನ್ನು ಪ್ರೀತಿಸುವವರು ಪ್ರೆಸ್ಟೀಜನ್ನು ಹೇಗೆ ನೀಡ ಆರಾಮ್ಸೆ ಆಯ್ಕಿತ್ತ ನೀರು ಪಾಡ್ನ್ಯಾರು ಎಕ್ಕಡ. ಕಾಂಡೆ ಕಾಂಡೆ ಫ್ರೀ ಜಾಲಿ ಪ್ರತಿಕುಲ ಸಾರನ ಓ. ಸೊ ಮದ್ಮೆ ಒಂದು ರಡ್ ರಡ್ ನಮ್ಮ ಮದ್ಮೆ ದೊನಸೊನೊಂದು ಲಾಗ್ ನಲ್ಲ ಆಯ್ತು ಎಡಿಲ್ ಹಾಕಿದ್ರೆ ಮಾರೆ ಊಟ ಮಾಡಲಿ ದಾದಾಂಡು ದೇವಿ. What happen to you? ನಾ ನಿನ್ನ ಅಂಗಡಿ ಮೋಟಿವ್ ಬಂದುಂಡು. ಈ ಮೋಟಿವ್ ಆದಿಜರ ಬೋಟಿಯೋ motive M O T I ಅದ ಟಿ ಆಯ್ತಾ ವಿ ಇ ಪಾಡ್ಲ ಅದಂಬೆ ಅವ ಅವೇರ್ನ ಕೊಟ್ಟು. ಆಯ್ನೇ. ಈ ಕೋಡ್ ಬಕ್ಕ ಎಸ್ ನಡದಾಯ ಮಾಡ್ತೀನಿ. ಶೂ ಕೊಡ ಮೈದಿನದ. ಸ್ಲಿಪ್ಪರ್ ಪಾಡ ಬಾಕ್ಸ್ ಇದ್ದಪ್ಪು. ಉಪ್ಪಲ್ಲಿ ಈಗ ರಕ್ತ ಬರ್ತಾ ಉಂಟು. ಅಯ್ಯೋ ದೇವ ಎಂಕ್ ಎಂಕಿನಿ ದಾದನಂದ ಕೈಕ್ ಪುರ ತಾಯ್ಗಂಡು ಅಂದ ಏಕ ಟಾಯ್ಲೆಟ್ ತಾಗಿನಿ ಬಕ ಮೂಲು ಬಿರಿಯಲ್ ತಾಗಣ್ ಮಾರೆ ಡಾ. ಸೊ ಎನ್ನ ಡಬಲ್ ಓಟ್ ನಿನ್ನ ಅಮ್ಮೇರ್ ಒಂಜಿ ತಾರ್ನ ತೇರ್ನ ಬಕ. ಬಿಡ್ತೀನಿ ಚಪ್ಪಲಿ ಬಿಡ್ಚಿ. ಹಾ, ಅವ್ನು ನಿಲ್ಕು ನಾಯಿ. ವಿಡಿಯೋ ತೂತೆ. ಅವು ಯಾ ಎಂಕುಲ ರೀಲ್ಸ್ ಏ ನಮ್ಮತ್ತೆ ರೀಲ್ಸ್ ಮಾಪುಗ ದೇವಿ ಮೂಲೆ. ಓಕೆನಾ ದೇವಿ? ಒಂದ್ಲಂತ್ಲ ಅವ ಮಲ್ಪ ಅವು ಅವು ರಿಕ್ಯಾಪ್ಚರ್ ಆ ಮಲ್ಪ ಮಲ್ಪ ಮಿತ್ತುಲ ಮಿತ್ತುಲ ಮಿತ್ತು ಇಂಚ ತುಜಿಪಾದು ಖುಷಿಯೆಲ್ಲ ನಿನ್ನ ಅಮ್ಮೆರಿಗೆ ಕೂಡಿಯ ಅವ. So this is the wow, ಎಂಚ ಸೂಪರ್ ವೆದರ್ ಉಂಡಿನಿ. ಸೊ ಬಲೆ ಗಾಯ್ಸ್, ನಮ್ಮ party. What happened? What happened? What happened? What happened? Ga, what was that? Okay, guys, ನಮ್ಮ ಕುಲ್ಲು ನಮ್ಮ ಪಾತೆರೆ. ಸೊ ಎಂಕಲೊಂದು ಪಾರ್ಟಿ ಹವ ಕುಲ್ಲು ಪ್ರತಿ ಕಲ್ಲು. ಶರಣ್ಣ, ನೀವು ಕೂತ್ಕೊಳ್ಳಿ. ನೀವು ಸಂವಾದದಲ್ಲಿ. ಹಾ? ಅಲ್ಲಿ ಕೂರಲಿಕ್ಕೆ ಇಲ್ಲ ನಿನಗೆ. ಅಲ್ಲಿ ಕೂತ್ರಿ ನೀವು ಕೆಳಗೆ ಬೀಳ್ತಿ. ಹೌದು, ಸೊ ಹಾಗಾದ್ರೆ ನಾನು ಇಲ್ಲಿ ಕೂತ್ಕೊಳ್ಳಿ. ಓಕೆ, ಹಾಗಾದರೆ ಹಾಗಾದರೆ ನೀವು ಇಲ್ಲಿ ಕೂತ್ಕೊಳ್ಳಿ ತುಷಾರ್ ಅವರೇ. ಏ, ಅದು ಅದು ತರ ಅದರ. ಅದು ಯಾಕೆ? ಅದರಲ್ಲಿ ಕೂತ್ಕೊಂಡು. ಓಕೆ, ನಮ್ಮ ಸಂವಾದ ತುಳುಟು ಮಲ್ಪುಗನೆ ರಡ್ಡು ಪಾತೆರಾ. ಓಕೆ. ಮರ ಈಗ ಬಾ, ಹೇಳಿ. ನಿಲ್ಲಿ. ಓಕೆ, ನೀವು ಚಂದ ಬರ್ತಿದ್ದೀರಿ. ಹೇಳಿ ವಿಶೇಷ ಎಲ್ಲ. ಈಗ ನಾವು ನಿನ್ನೆ ಬಂದಿದ್ದೇವೆ. ಓಕೆ. ನಿನ್ನೆ ಒಂದು ಅರೌಂಡ್ ನಾವು ಎಷ್ಟು ಗಂಟೆ ಬಂದದ? 6-7 ಗಂಟೆ ಆಗಿದೆ. ಓಕೆ, ತುಳು ಪಾತೆರ್ಲಿ. ಆಯ್ತಾ, ಬರೋನಿತ್ತ. ಹಾ. ಸೊ ಎಂಕುಲು ಬನ್ನಾಗ ಉದ್ಲೆ ಬ್ಯಾಕ್ ಕ್ಯಾಮರಾ ದೀಪ ಏನ ಪೊರ್ಲು ತೋಜೊಂದಿದ್ದಾನೆ. ಎಂಕುಲು ಅರೌಂಡ್ ಕೂಡ 7 ಗಂಟೆ ಬೇಗ. ಓಕೆ. 7 ಗಂಟೆ ಬತ್ತದ. ಮೂಲು ಎಂಟ್ರೆನ್ಸ್ ಅನ್ನಗನೆ ಎಂಕುಲು ಬಾರಿ ಶೋಕದ ಒಂಜಿ welcome ಮಲ್ತದೇರು. ಯಾಸ್. ಸೊ welcome ಮಲ್ತದೆ, ಎಂಕುಲು ಫ್ರೆಶ್ ಪೂರ ಆದ್. It's ಅವು ಕೋಡ್ದ ಬ್ಲಾಗ್ ಪನ್ಪೇರು. ಓಕೆ, ಫೈನ್, ಹಾಂ. ಸೊ ಐಟ್ ತೂದಿಪ್ಪರ್ ನಿಕ್ಲು ಅವ್ವ ಭಯಂಕರ ಮುಲು ಶೆಕೆ ಐತೆ. ಎಂಕ್ಲು ದೊಬ್ಬೈಡ್ ಪೂರ ಇಂಚ ಇಜ್ಜಿ. ಅಂದೇ. ಎಂಕ್ಲು ಫುಲ್ ಕೂಲ್ ಕೂಲ್ ಅವಳು. ಪಂಡ ಇರೆ ಪಿದಾಯ್ಡ್ ಪೂರ ಇಂಚ ಉಂಡು ದುಬೈ. ದುಬೈಡ್ ಪಂಡ ಓಕೆ, ವೆದರ್ ಪೂರ ಇಂಚನೆ, ಬಟ್ ಈತೊಂಜಿ ಇಂದು ಇಜ್ಜಿ ಪಂಡ. ಗರ್ಮಿ. ಹಾ, ಫುಲ್ ಗರಂ ಗರಂ ಆದಿಪ್ಪೆ. ಪಂಡ ಅವಳು ಬರ್ಸ ಪೂರ ಏರ ಕಾಲ ಇದೆ. ಅವಳು ಆರ್ಟಿಫಿಷಿಯಲ್ ದಾದ ಪನ್ಪೆರ್ ಐಕ್? ಬರ್ಸ ಬರ್ಪಾವೆ. ಆರ್ಟಿಫಿಷಿಯಲ್ ಬರ್ಸ ಬರ್ಪೇರು ಪಂಡ ಹೆಲಿಕಾಪ್ಟರ್ ಮೂಲಕ ಮಿತ್ತಬಹುದು. ಅವೇರ್ ಬನ್ನಿರೆ ಹೆಲಿಕಾಪ್ಟರ್. ಅವು ಪಂಡ ಯಾ ಈವ್ನಿಂಗ್ ಪ್ಲ್ಯಾನ್ ಪಾಡೊಂದಿಲ್ಲ. ಫಸ್ಟ್ ಆಫ್ ಆಲ್ ಈವ್ನಿಂಗ್ ಇಂಗ್ಲ ಒಂಜಿ ಫಿಲ್ಮ್ ಪೋಡೊಂದಿಲ್ಲ. ಅವು ಗೌಜಿ ಗಮ್ಮತ್ತು ಬೈದಿನಿ ಅತ. ಸೊ ಅವೇನು ತೂಕ ಪಂಡ ಡಿಪೆಂಡ್ಸ್ ಅಪಾನ್ the situation ಐಟ್ ಚಿಕ್ಕಂಡ. ಫ್ಯಾಮಿಲಿ ಪೂರ ಎಂಚ ಗೆಟ್ ಟುಗೆದರ್ ಆಪೆರ್ ಪಂಡ್ರ ಪಂಡ ಔಟ್ ಸೈಡ್ ಪೂರ ಪೋತೆ. ನಮ್ಮ ಪೂರ ದೂರ ಲಾಕೊಂಡ್ ಪೋತೇರು. ಹಾರ್ವಾರ ಬರ್ಪುಜೆರ್ ಮೂವಿಗೆ. ಸೊ ಆರ್ ಬರ್ಪುಜೆರ್. ಆರ್ ಮಗನ ಫುಲ್ ಎಂಗ್ಲ ಹ್ಯಾಂಡ್ ಓವರ್ ಮಲ್ತ್ ಪೋತೇರು. ಆಯ್ ಮಗೆ ಮಂಗೆನಾ? ಓಕೆ, ಫೈನ್, ಮಂಗೆ. ಹಾಂ. ಹೇಳ್ಬೇಕಂದ್ರೆ ಮನೀಶ್ ಅಂತ ಡಾಕ್ಟರ್ ಅಮ್ಮ ಅಲ್ಲ ಪೋತ ಅಲ್ಲ ಮಧ್ಯಾಹ್ನ ಬುಲ್ತದ್ದು ಬರ್ಪೆ ಬಂತ. ಸೊ ತೂಕ ಅಲ್ಲಿಗೆ ಎಂಗ್ಲು ವೇಟ್ ಮಲ್ತೊಂದಿಲ್ಲ. ಸೊ ತಿಂಗಳು ಮಾಮಿ ಬೊಕ ನಮ್ಮ ವಿಘ್ನೇಶ್ ನಮ್ಮ ಸೊ ಆ್ಯಂಡ್ ಮನೋಜ್. ಅದೇ ಮೇರ್ನ ಅಮ್ಮ. ಸೊ ನಮ್ಮ ಇನಿ ಪೋವೊಂದುಲ್ಲ. ಸೊ ಐಟ ಒಂಜಿ ಒಂಜಿ ಕಲಿತ ಪಿದಾಡೊಂದುಲ್ಲ ಫಾರಮ್ ಹಾಲ್ಗೆ. ಸೊ ನಮ್ಮ ಪಿದಾಡ್ದ ಬಕ ಸಿಕ್ಕ ಫಾರಮ್ ಅಲ್ಲಿ ಪೋಂದು ನಮ್ಮ ಕಸಿನ್ಸ್ ಪೂರ. ಸೊ ಕುಡಿಂಚ್ ಕಸಿನ್ಸ್ ಸಿಕ್ಕುವೆ, ನಮ್ಮ ಆಗ್ಲೇನು ಪರಿಚಯ ಮಾಡ್ಬೇಕ ಅದ ಬೇಡ. ಓ, ನಮ್ಮ ಪೋವೊಂದುಲ್ಲ ಫಾರಮ್ ಮಾಲ್ಗ್. ಸೊ ಅಲ್ಪ ಒಂಜಿ ನಮ್ಮ ಗ್ಯಾಂಗ್ ಸಿಕ್ಕಾರುಂಡು. ಆಗ್ಲೇ ಸಿಕ್ಕಿನಿ ಬಕ ನಮ್ಮ ಓ ಆಂಡ್ ಆಂಡ್ ಇಂದ ಕೀ ಬೊಡ್ಚಿಗೆ ಆಯ್ತು ಡಕ್ಕಿ. ಬೇಗ ಬೇಗ ಏರ್ ದೇವಿಲ ಏರ್ಲ ಬರ್ತಾರೆ. ಸೊ ಕೊಯ್ ಕೊಯ್ ಕೊಯ್. ಈಗ ಆನಿವರ್ಸರಿ ಮಾಲ್ಜ ಯಾವ ಐಟೆ ತಿರ್ಗುನ್ ಐಟೆ ತಿರ್ಗಿಯೇ ಬಂದೆ ನೋಡು. ಇಜುಂಡಿತ್ತ ಕಾಲ್ಕುದ ಏನ ತಿರ್ಗಿ ಲೆಸ ಪೋತ್ಸಿರಂದು. ಸೊ ಗಾಯ್ಸ್, ನಮ್ಮ ಪೋಂದುಲ ಫಾರಮ್ ಮಾಲ್ಗ. ಸೊ this is ಯಾನ್ ಕೋಡ್ದ ಡ್ರೆಸ್ ಡ್ರೆಸ್ ಇಚ್ಚಿ ಅಂದ್ ಪಂಡ ಯಾನ್ ಮಾಮಿಲ. It's okay, fine. ಏರ್ಲ ತುಪ್ಪ ಜನ ಮೂಸ್ ಯಾನೇ ಕೋಡ ಡ್ರೆಸ್ ಪಾಡ್ದ ಮೂಲ್. ಸೊ ಗೈಸ್, ನಮ್ಮ ಫಾರ್ಮಲ್ ಪೋಸಿಕ್ ಐಟ ನಮ್ಮ ಒಂಜಿ ಸ್ಪೆಷಲ್ ಪರ್ಸನ್ ತಿಕ್ಕೊಂದು ಉಲ್ಲೆ ಒಂದು ಪನೋಲಿ. ಸೊ ತಿಕ್ಕಿ ಬಕ ತುಕ್ಕ ಅಲ್ಲಿ ತಿಕ್ಕೋಲೆ ಜಗೊತ್ತುಚ್ಚಿ. ಓಹ್ ಸಾರಿ, ಸರ್ಪ್ರೈಸ್ ಲೀಕ್ ಅವು. ಹಾಂ, ಒಮ್ಮೆನೋ ಶೂ ಪಾರ್ದು ಪೂರ ಪೋನಾಗ ಮಾಮಿ ಫುಲ್ ಆ್ಯಂಗ್ರಿ ಬೇಡ ಆತಿರ್ ಆಗ್ಲಿ ಬರೋದಿಜ್ಜೇರ್ಪ ಅಂತ. ಸೊ ನಮ್ಮ ಪೂದು ಸಿಕ್ಕ ಇದೆ. ಸೊ ನಮ್ಮ ಪೋಂದುಲ್ಲೈತೆ ಫಾರ್ಮಲ್ಗು. ಸೊ ಐಟ ಪೋಸ್ ಸಿಕ್ಕ. ಬಾಯ್ ಬಾಯ್. ಮ್ಯಾಪ್ ಮೇಡ ಕೊರು ಬೊಕ್ಕ ಇತ್ತೆ. ಸೊ ನಮ್ಮ ಬತ್ತ ಫಾರಮ್ ಮಾಲ್ಗೆ ಇತ್ತಂಜಿ ಒಂಜಿ ಹಾಂ ಬತ್ತ. ಸೊ ಇತ್ತಂಜಿ ಸ್ಪೆಷಲ್ ಪರ್ಸನ್ ಮಿಠಾರೆ ಪೋದಿಲ್ಲ. ದೇವಿ, ಹಲೋ. ರಂಜಿತ್ ಲೆಕ್ಕ ಪಾರ್ಟಿ ಉಂಟು ನಮ್ಮ ಪೋಂದು. ಹೌದು, ಡಿಫ್ರೆಂಟ್. ಸೊ ನಮ್ಮಿಂದ ಪೋಂದುಲ ಹೋಟೆಲ್ಗೆ ರಂಜಿತ್ ಲೆಕ್ಕ ಪಾರ್ಟಿ ಉಂಟು. ಬಲೆ ಹೋಟೆಲ್ ಸಹ ಬಂದ್ರು. ಓ ಮೈ ಗಾಡ್, ಮೊದಲ with oh Mallik. Oh, head hotel. Ranjita ನಾ ಮೆಗ್ಗಿ ಬರ್ತದೆ. ದೇವಿ ಬಿರಿಯಾನಿ ಬುಡ್ಸ ಹೋಯ್ತಾ ಫೋಟೋ ಬುಡ್ಚ ಅಂದ್ರೆ ದಿಲ್ ಖುಷ್ ಆತನ ಫುಲ್. ಜ್ಯೂಸ್ ದರ ಬರಲಿ. ಜ್ಯೂಸ್ ತುಷಾರ್ ಪನ್ನ ದಾದಾವ್ ತುಷಾರ. ಲೆಮನ್ ಸೋಡಾ ಬರ್ರ ಕರ ಉಂಟು. ಎಂಕ್ ಬುಡ್ಚ ಸೋಡಾ ವಾನಿಕ್ ಚಿಕ್ಕು. ಚಿಕ್ಕು ವಡ ಲೆಮನ್ ರೆಡ್ ಲೆಮನ್ ಕೊಲ್ಲ ಚಿಕ್ಕು ಕೊಲ್ಲ ನಿಕ್ಕು juice. So Peter England ಬೈದ ಶಾಪಿಂಗ್ ದಾದಾಂಡ ಒಂದು ಬುಡ್ಚಿ. Oh, I choose this one. I think it is best. So ನಮ್ಮ ಪರ್ಚೇಸ್ ಮಾಡ್ತಾ ಪೀಟರ್ ಇಂಗ್ಲ್ಯಾಂಡ್. ಸೊ ನಮ್ಮ ಇತ್ತೆ ಫಾರಮ್ ಅಲ್ಲಿ ತಿರ್ಕೊಂಡು ಜಸ್ಟ್ ಯಾಕಂದ್ರೆ ಈವ್ನಿಂಗ್ ಕೂಡ ಬರ್ರಿ ನಮಕ್ ಬೇತೆ ಕಡೆಕ್. ಸೊ ಪ್ಲ್ಯಾನ್ ಆತಜಿ ತುಕ ದಾದಾಪಣ. ಸೊ ಏನ್ ಚೇತನ ಎಕ್ಸ್ಪೀರಿಯನ್ಸ್ ಗೈಸ್? ಎಕ್ಸ್ಪೀರಿಯನ್ಸ್ ದಾಡೆ ಏನು ಪರ್ಚೇಸ್ ಮಾಡ್ಕೊಂಡು ನನ್ನ ಎಕ್ಸ್ಪೀರಿಯನ್ಸ್ ದಾಡೆ. ಸೊ ನಮ್ಮ ತುಕ ದಾತು ಬರೋಣ. ಹಲೋ ಗಾಯ್ಸ್, ತೋಜೆ. ನಾನು ಎತ್ತಿನಟ್ಟು ಮಕ್ಕಳಿಗೆ ಗೊತ್ತಾಯ್ತು ಬಂದ ಮಕ್ಕಳಿಗೆ ನೆಟ್ಟು ಬರೋ ಪೋದ ಅಭ್ಯಾಸನೇ ಇಜ್ಜಿ ನಾನು ಬೊಕ್ಕ ದೇವ್ರ. Perfectly right. So so ನಮ್ಮ ಫೋನ್ದಲ್ಲ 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 50% flat off. So photo section start ಆತಂದ್ರೆ. ಸೊ ನಮ್ಮ ಫಾರಮ್ ಹೊರಟು ಬರ್ತಾ ಬಂದು ಬ್ಲಾಗ್ನ ಮೂಲೆ ಎಂಡ್ ಮಾಡ್ತಂದಲ್ಲ. ಸೊ ಬಾಯ್ ಬಾಯ್. ಸೊ ಬಾಯ್ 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 ಮಕ್ಕಳೇ. ಬಾಯ್ ಬಾಯ್. ಟಯರ್ಡ್ ಆತ ಫುಲ್. So bye bye.